ಅಧ್ಯಕ್ಷರು ಮುರುಳಿ ಕುಟುಂಬ ಶಕ್ತಿ ನಮ್ಮ ಕೆಲ ಊರು ನಮ್ಮ ಬದಲಾದ ಪೋರ್ನಾಗ ಮಾತಾ ಭಾಷೆ ಎಲ್ಲ ಗೊತ್ತಬಹುದು ಗೊತ್ತಾ ಯಾಮೆಂದ್ರೆ ಇನ್ನು ಬಂದ್ಬೇನೆ ಎಂತ ಸಂತೋಷ ఏంటి సాగు బదులుదేనా రంగి రంగి రంగತ್ತು ఏంటి సావియా రాబండారా ಗೊತ್ತಾಯ್ತಿಲ್ಲ ಬುಕ್ ಆ ಬಾಕಿ ಬ್ಯಾಗ್ ಲೇಪಡ ಈ ಬಣ್ಣ ಊರ ನೆಟ್ಟು ತಿಂದಿದ್ದು ಒಂಜಿ ಅಕ್ಷರ ಅರ್ಥ ಒಂಥರ ಸಿಗದಿನ ಯಾಕೆ ಕಿಸಕಾಯಿ ಬರೋಣ
ನಮ್ಮ ಬೇಡ ನರಕ ಬರ್ತೀನಿ ಶಿಷ್ಯ ಬಂದು ಶಿಷ್ಯ ಒಂದು ಗುರು ಅಕ್ಕ ಅಯ್ಯ ಕನ್ಪಿ ನಾವು ಏನು ಕೊಂಚ ಚೂರ್ಲಾ ಅರ್ಥ ಆಗು ಎಂತಿ ನಾನು ಬನ್ನಲ್ಯಾ ಡಬ್ಬಿಗೆ ದುಡ್ಡು ಮಾಡ್ಬೇಕು ಸಾಧ್ಯ ಜೀವನ ಸರಿಯಾಗ ಮಲ್ಲಕಾಡು ಬಿಲಿಗೆ ಅಂದ ಒಂದೇ ತನ್ನ ಪಿಲಿ ಪಿಲಿ ಅಂತೀರ ಬಿಲಿ ತಗಿಲಿಲ್ಲ ಒಂಜಾತ ಬೆತ್ತ ಒಂಜಾತ ಅದಕ್ಕೆ 150 ಬೆತ್ತ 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 ಪಿಲಿ ಬೆತ್ತ ಬಣ್ಣದ ಪಿಲಿ ರಜೆ ಆಗಿ ಗೊತ್ತು ಬೆತ್ತ ಬಿಲಿ ಮಾರಿಪುಂಡು ಕಾಕಂತ ಬೆತ್ತ ಅನ್ಕೊಡ್ತೀನಿ तलवार सीने बेकातेरी सीने अरे पुता जाई माता दोन वाल में अत्तिया अरे 20 दिन अंजा बतोना इन्हें बेटले ಎಂತ ಏನು ಗೊತ್ತುಂಟಾ ಇನ್ನೇ ಒತ್ತಿ ಕೊರ್ನಗ ಇರ ರಡ್ಡು ಕೊಡ್ತಾಡಿಗೆ ಇನ್ನೇನ ಬೆಟ್ಟ ಏಪರ ಅಂತುಂಡು ನನ್ನ ರಡ್ಡ ತಿಂದಾಗ ಏನ್ ಮಾಕೋರು ಇನ್ನೇನ ಪಾತೆ ರಡ್ಡು ಇನ್ನೇನ ತರಗಡ್ಡು पांते साइकिल तलवार सीने साहित्य ऊर्द मारिಕೊಂಡು ಅಂದೆ ಅಥವಾ ನನ್ನ ಕೋಡಿ ಊರ್ದ ದೇವಾ ನಾನು ತೂಪುಗೆ ಇರೆ ಕುತ್ತುದಾಸುಯೆ ನಾನು ಪೂರಾ ಜೋಗ ಹೋದಿದ್ದಿ ಆಯ್ ಮಲ್ತ ದಿನ ಆತಿದ್ದ ಕಾರ್ ಕುಳಿತು ಮಂಡೆ ಮಾಡ ಪೂರ ಏನು ಜನತ ನೆತ್ತೆ ಬರ್ತಾ ಇಲ್ಲ ಆಂಡಲ ಜೀವ ಹೋಗ್ತಿದ್ದಿ ಓರಿಗೆ ಲೆಕ್ಕರ ಇದೇ ಬೇಕು ಅವು ಸುರು ನಮ್ಮ ನರಂದು ಈದಾಟ ಲಕ್ಕ ಹೋಗ್ಕೊಂಡು ನರಂದು ತಪ್ಪ ಮುಂಜಾನೆ ಮಂಡೆ ಮಾಡು ಮಾರೆ ತಡೆ ಕುಂಟು ಮಾಡ್ಲೇ ಎಂಟು ಕುಟುಂಬ